ಹಲೋ ಫ್ರೆಂಡ್ಸ್, ನಮಸ್ಕಾರ. ಎಂಚುಳರ ಮಾತೆಲ್ಲ ಇನಿ ಮೇ 1 ತಾರೀಕು ಪಂಡ ಕಾರ್ಮಿಕರ ದಿನಾಚರಣೆ. ಸೊ ಅಂಚದು ಇನಿ ರಜೆ ಇತ್ತು. ಸೊ ಯಾನ್ ಎನ್ನ ನಮ್ದು ಮಿತ್ತ ಬರಟುಲ್ಲ ತುಳೆ ಈ ರೀತಿದ ವ್ಯೂ ತೀರದಿಕ್ಕಣೆ ಭಾರಿ ಸೊಕ್ಕು ತೋಜುಂಡು ತೀರತ್ತ ಫ್ರೆಂಡ್ಸ್. ತುಳೆ ಓ ರೀತಿದ ಉಂಡೊಂದು ತುಳೆ ಇಂಚ ತೀರ್ನ ತುಳೆ ಈ ರೀತಿ ತೀರತಿಗುಣಗಳೇ ತುಳೆ ಏತ್ ಬಿಲ್ಡಿಂಗ್ಗಳು ತುಳೆ ಮಿತ್ತ ಬುಡಟ್ ತುಳೆ ಆಕಾಶ ತುಳೆ ಈ ರೀತಿ ತೋಜುದುಂಡು 2 ಗಂಟೆದ ಸಮಯಡೊಂದು ಬೊಕ್ಕ ವಿಶೇಷವಾದ ಎಂಕ್ಲ ಚಾನಲ್ಡ್ ಒಂಜಿ 900 ಸಬ್ಸ್ಕ್ರೈಬರ್ ಕಂಪ್ಲೀಟ್ ಆಯ್ಯಾರು. ಸೊ ಅವಳೊಂಜಿ ಖುಷಿ ವಿಷಯ. ನಾನು ಜಸ್ಟ್ ಒಂಜಿ 1000 ಸಬ್ಸ್ಕ್ರೈಬರ್ ಆಯರ ಆವಡಾತೆ. ಸೊ ನೆಕ್ಲಿನ ಪೂರ ಸಪೋರ್ಟ್ ಈ ರೀತಿ ಉಪ್ಪಡಂದು ಮಾಡೋದು ಏನಂದಿಲ್ಲ. ಹೊಸ ಹೊಸ ಕಂಟೆಂಟ್ ಜೊತೆ ಎಂಕ್ಲ ಬತ್ತೊಂದು ಈ ವಿಡಿಯೋ ಇಷ್ಟ ಎಂಕ್ಲ ವಿಡಿಯೋ ಕೊಂಚ ಲೈಕ್ ಕೊರಲೆ ಅಂಚನೆ ಎಂಕ್ಲ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡಲಿ. ಹೊಸ ಹೊಸ ಕಂಟೆಂಟ್ ಜೊತೆ ಬತ್ತೊಂದು ಬಾಯ್ ಬಾಯ್.